ಒಂಜಿ ಪುಣ್ಯದ ತಲಟು ನೆಲೆ ಅದು ಇಡೀ ಭಕ್ತ ಜನಕಲ್ನ ಮಹತ ಅಭೀಷ್ಟಲೆನು ಕೈಕೂಡ ಉಂಚಿತನ ಈ ಶಕ್ತಿಲು ಹೋವು ಅತ್ತಂದಣ ಮುಲ್ಪದ ವಿಶೇಷವಾದ ಸೇವೆಲವು ತೂಕ ಎಲ್ಲ ಕಥೆನ ಅಂಚಂದು ಈದ್ ಮಾತ ಪವಾಡೋಲು ಈ ಚಿತ್ರಲು ನಡಪರ ಕಾರಣ ಆತಿನ ಶಕ್ತಿ ಹೋವು ಅವು ಉಪ್ಪು ನೋಲು ಬಂದು ನಿಕುಲಿ ಅನ್ನರೆ ಅವು ಈ ಪವಾಡೋಲೆನು ನಡಪ ಒಂದು ಉಪ್ಪನ ಶಕ್ತಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿ. ಮೂಲು ಗಣಪತಿ ಪ್ರತಿಷ್ಠೆ ಆವಡು ಬಂದು ಎಂಕ್ಲಿಗೆ ಗೋಚಾರೋಡು ತಿಕ್ಕಂಡು ಆಂಡ ಎಂಕ್ಲಿಗೆ ಪಂಚಮುಖಿ ಮಹಾಗಣಪತಿನ ಪ್ರತಿಷ್ಠೆ ಮಲ್ಪರ ಭಾರಿ ಭಯ ಅಂಡು ಅಂಚೆ ಅದು ಒಂದು 5 ವರ್ಷ ಎಂಕುಲು ಪಿರಕುಣೆಯ ಆಂಡ ಅವಳು ಎಂಕ್ಲಿಗೆ 5 ಮನೆದ ಗಣಪತಿಯೇ ಆವಡು ಬಣದು ನೀರು ತೀರ್ಮಾನ ಅಂಡು ಐದು ಒಕ್ಕ ಪಂಚಮುಖಿ ಮಹಾಗಣಪತಿಯೇ ಎಂಕುಲು ಮೂಲು ಪ್ರತಿಷ್ಠೆ ಮಲ್ತದ ಅಂಚನೆ ನನ್ನ ಸುತ್ತು ಪಾವಲಿ ಆವಡು ಶಿವನ ಪ್ರತಿಷ್ಠೆ ಆವಡು ಬಣದು ಈತ ಎಂಕ್ಲಿಗೆ ಭಾರಿ ಮೂಲು ಪ್ರೇರಣೆ ಕೊರ್ಪುಂಡು ಅವಿಕ್ಕೆ ಗುರುವೇ ಮಲ್ಪುವೇರು ಪಣಪಿನ ಗುರುನು ಪ್ರತಿಷ್ಠೆ ಮಲ್ತ ಈತ ಪಂಚಮುಖಿ ಮಹಾಗಣಪತಿ ಎಂಕುಲು ತುಯಿನ ಮಟ್ಟಡು ಕೊಲ್ಲುರುಡು ಮಾತ್ರ ಉಂಡು ಬಾಕಿದ ಜಾಗಡು ಓಲ್ಲ ಇಜ್ಜಿ ಅಂಚಾದು ಎಂಕುಲು ಮೂಲು ಪ್ರತಿಷ್ಠೆ ಮಲ್ಪರ ವರ ಪೋಡಿಯ ಆಂಡ ಕೂಡ ಎಂಕುಲು ಪ್ರತಿಷ್ಠೆ ಮಲ್ತದು ಇನ್ನಿಗೆ 10-15 ವರ್ಷ ಆಂಡು ಆಂಡ ದೇವರ ದಯಟಿ ಎಂಕ್ಲಿಗೆ ವಾ ನಮ್ದು ತೊಂದರೆಲೆ ಆ ಪಂಚಮುಖಿ ಮಹಾಗಣಪತಿ ಕೊರ್ತು ಜೇರು ಸಂತೋಷಡು ಎಂಕ್ಲೆ ನಡಪದು ಗುಣಪೇರು ಅಂಚನೆ ಇಸ್ಮಾಯಿಲು ನಡಪನ ಈ ಜಾಗ ಕುಡ್ಲದ ಕುಲಶೇಖರದ ಅಳಪೆ ಗ್ರಾಮಡು ಶ್ರೀ ದುರ್ಗಾ ಪರಮೇಶ್ವರಿ ಪಂಚಮುಖಿ ಮಹಾಗಣಪತಿ ದೇವಸ್ಥಾನ ಉಂಡು ಅಂಚನೆ ನಾಗಬೆರ್ಮೆರ್ನ ಗುಂಡ ಬೇತೆ ಬೇತೆ ದೈವಲೆನ ಸಾನ್ನಿಧ್ಯಲ ಉಂಡು. ಈ ಅಪ್ಪೆನ ನೆನವರಿಕೆ ಮಲ್ತದ ಒಬ್ಬೆ ಕೆಲಸೋಗು ಜತ್ತಪಿದ ಅಡ್ಡಲ ಅಲ್ಪ ಗೆಲ್ಮನ ಆಪುಡು ಪನ್ಪಿನ ನಂಬಳಿಗೆ ಉಂಡು. ಈ ಜಾಗಡು ಪೂಜೆ ಮಲ್ತೊಂದು ಪುನಃ ನಾರಾಯಣ ಭಟ್ರು ಈ ಜಾಗಕ್ಕೆ ಬರಲ್ಲ ಒಂಜಿ ಕಾರಣ ಉಂಡು. ಐತ ಪಿರಾಡ್ಲ ಒಂಜಿ ವಿಚಿತ್ರ ಕಥೆ ಉಂಡು. ದೇವರು ಪೂಜೆರ್ದು ಒಂಜಾತು ದೂರನೆ ಐತಿನ ನಾರಾಯಣ ಭಟ್ರಿಗೆ ಒಂಜಿ ದಿನ ರಾತ್ರಿಡು ಜೈದಿನಲ್ಪ ಕನುಟು ಬತ್ತಿನ ರಕ್ತೇಶ್ವರಿ ಅರಿನ ಈ ಜಾಗಗೆ ಬಲ ಪಂದ ಬಂಡೆರಿಗೆ ಅಂಚನೆ ಈ ಜಾಗಗೆ ಬತ್ತು ತೂನಗ ರಕ್ತೇಶ್ವರಿ ಅಪ್ಪ ಕುಡೊಂಜಿ ಜನತ ಮೇಟು ಬತ್ತದು ಈ ಜನ ಪಂಡ ನಾರಾಯಣ ಭಟ್ರನ್ನು ಇಡೆಗೆ ಲೆಪುಡಾದಿನೇ ಯಾನು ನನ್ನ ಆರೆ ಈ ಜಾಗಡು ಪೂಜನೆ ಮಲ್ಪುವೇರು ಪಂಡಲ ಬಂಡೆರಿಗೆ. ಆತ್ಮರ್ದ ನಿಂಗೆ ದಿನಾಲ ಈ ರಕ್ತೇಶ್ವರಿ ನಾಲ ಪಿದಾಬಾರ್ದು ಎನ್ನ ಜಾಗ ಬರಡು ಬಂದದ್ದು ಒಂಜಿ ತಿಂಗಳು నుంచి ಹಠ ಮಲ್ತು ಒಂಜಿ ತಿಂಗಳು ಎಂಗೆ ಚಿತ್ರ ಹಿಂಸೆ ಅಂಡ್ ಆ ಹಿಂಸೆ ತೂದು ಯಾನು ಒಂದಿಟ್ಟು ಬೇತನ ವ್ಯಕ್ತಿ ಮುಖಾಂತರ ಇಡೇ ಬತ್ತೆ ಈ ಜಾಗ ಬಂದ ಎಂಗೆ ಇದೇ ಜಾಗಡು ಆ ರಕ್ತೇಶ್ವರಿ ರೂಪ ತೋಜಿನ ಎಂಗೆ ಆತ ಬರ್ತನಾಗ ಅಮ್ಮನೆ ಪಾತರಿಸು ಈ ಜಾಗ ಅಪ್ಪಾಗ ಅಲ್ಲ ಅರ್ನ ಮೈಟ್ ಬರ್ತದೆ ಪನ್ನಂಡು ಯಾನೆಲ್ಲ ಎತ್ತಿನ ಬಂದು ಆ ಪ್ರಕಾರ ಅವಿಡ್ದು ಈ ಜಾಗಡು ಅಪ್ಪ ಪಂಡೇರು ಎಂಗೆ ಸಂಬಳ ನಿಗ್ಲೆ ಕೊರ್ರೆ ತೀರ ಅಂದು ಇಂಗ್ಲೆ ಸಂಬಳ 1,000 ರೂಪಾಯಿ ಕೊರಪ ಅಂದು ಅಪ್ಪ ಏನು ಬಂದು ಏನು ಲೆತ್ತದು ಇಡೇ ಬತ್ತಿನಾಳು ಅಪ್ಪ ಏನ ಅಪ್ಪಗೆ ಏನು ಲೆಪ್ಪರೆ ಗೊತ್ತುಂಟು ಹೆಂಗೆ ಸಂಬಳ ಲೆಗೊರೆ ಗೊತ್ತುಜ ಆ ಪ್ರಕಾರ ಅಲ್ಲ ಇಚ್ಛೆ ಪ್ರಕಾರ ನಡಪಡ ಬಂಡೆ ಉಂಟು ಇಂತಿದ್ದು ನೋಡ್ಬಿಟ್ಟು ಏನು ಸೇವೆ ಮಲ್ತೊಂದು ಉಲ್ಲೆ ಅಂಚೆ ಅವೇರ್ದು ಬೊಕ್ಕ ಇಡೇ ಬತ್ತಿ ಬೊಕ್ಕ ಒಂಜಿ 5 ವರ್ಷ ದುಮ್ಮು ಮುಟ್ಟ ಮುಲ್ಪ ಯಾನ ಮಗಳು ದುರ್ಗಾ ಪರಮೇಶ್ವರಿ ಬಂಡೆ ದುರ್ಗಾ ಪರಮೇಶ್ವರಿ ಪೂಜೆ ಮಲ್ತೊಂದಿತ್ತೆ ಒಂಜಿ ನೋಟು ಮುಲ್ಪ ಶಿವರಾತ್ರಿ ದಾಂಟ್ ರಾತ್ರಿ ಭಜನೆ ಉಂಟು ಆ ಭಜನೆ ಕಾರ್ಯಕ್ರಮ ನಡಪನಾಥ ಪುರತಾನಾಗ ಒಂಜಿ ಸ್ವಾಮಿಲು ಬರ್ಪೀರು ಬಾಕಿದಾಗಲೇ ಎಲ್ಲ ತೋಜಿದ್ದು ಹೆಂಗೆ ಗೊತ್ತು ಜಾಗಲೇ ತೋಜಿದ್ದು ಹೆಂಗೆ ತೋಜಿಂದು ಯಾನು ಅಪ್ಪ ಬಿಲ್ಲು ಅರ್ಚನೆ ಮಲ್ತೊಂದು ಉಲಾಯ್ಡು ದೇವರಿಗೆ ಪುಸ್ತಕ ತೋದು ಈಶ್ವರನ ಬಿಲ್ಲು ಅರ್ಚನೆ ಮಲ್ತೊಂದು ಅದು ಸ್ವಾಮಿಲು ಬಂಡೇರಿ ಬಾಲ ಏನಿಡಿದ ಬೊಕ್ಕ ಮುಲ್ಪ ಉಮಾಮಹೇಶ್ವರ ಪೂಜೆ ಮಲ್ಪುಡು ಖಾಲಿ ದುರ್ಗೆ ಮಾತ್ರ ಉಮಾ ಸಹಿತವಾದ ಶಿವನ ಒಟ್ಟು ಉಮಾಮಹೇಶ್ವರದ ಪೂಜೆ ಆವಡು ಬಂದಿರು ಸ್ವಾಮಿ ಹೆಂಗೆ ಮಂತ್ರನೇ ಗೊತ್ತಿಜ್ಜಿ ಬಂಡೆ ಆತ ಬರ್ತಾನೆ ಎನ್ನ ಎದುರು ಕುಳ್ಳೀರ ಇಂದ ಬಾಲ ಯಾನ್ ಮಂತ್ರ ಪನ್ಪ ಅಂಚೆ ರಿಪೀಟ್ ಮಲ್ಪು ಬಂದೆ ಆ ಪ್ರಕಾರ ಯಾನು ರಿಪೀಟ್ ಮಲ್ತೊಂಬತ್ತೆ ಅಂಚ ಮರ್ದನೆಲ್ಲ ಬರ್ತೀರಿ 3 ಜನ ಬರ್ತಾರೆ 3 ಜನ ತಂತಾನೆ ಬಾಯಿ ಪಾಠ ಬರ್ತಾನೆ ಅವೇರ್ದು ಬಗ್ಗೆ ಇದು ಈ ಕ್ಷೇತ್ರಡು ಪ್ರತಿಷ್ಠೆ ದುರ್ಗೆನ ಅಲ್ಲ ಉಮಾಮಹೇಶ್ವರ ಬಂಡದೆ ಪೂಜೆ ಒಂದು ಉಂಡು 5 ವರ್ಷ ಉಳಿದಿಂಚಿ ಅಂಚೆನೆ ಅಗ್ಲೆಗೆ ನಡಪುಡ್ನಗಲೇ ರಾತ್ರಿ ಇಡ್ಬೋದು ಈ ಜಾಗ ನನಮಿತ್ತು ಉಮಾಮಹೇಶ್ವರನ ಪೂಜೆ ಆಗ್ಬಿಟ್ಟು ಅಗ್ಲೇ ಸ್ವಪ್ನ ನೋಡ್ಬೋದು ಬಂದಿರು ಪಂತೇರತ ಆ ಪ್ರಕಾರ ಈತ ನಡೆದೊಂದುಂಟು ಅವೇರ್ದು ಬೊಕ್ಕ ಆ ಉಮಾಮಹೇಶ್ವರ ಪೂಜೆ ಮಲ್ತಿ ಬೊಕ್ಕ
ಈಗ ಅವೇ ಭಕ್ತಿಯರ ಸಮಸ್ಯೆ ಇருந்து ಬರಡು ಎಂಕ ಜ್ಯೋತಿಷ್ಯ ಅವು ಮಾತ್ರ ಗೊತ್ತು ಎಂಕೊಂಜಿ ದಾನ ಒಂಜಿ ದೇವರ ಜ್ಞಾನ ಕೊರ್ಪೇರು ಇಂಚೆ ಮಲ್ಪಲೆ ಸರಿ ಆಪನು ಅಂತ ಪನ್ಪೆ ಆ ಪ್ರಕಾರ ದೇವರನ್ನ ಭಸ್ಮಲ ದೇವರ ನಲ್ಪ ದೀಚನ ಕೆಂಪು ಪಟ್ಟೆನುಲ್ಲ ಕೊರ್ಪೆ ಅವೇನು ಕಟ್ಟದ ಪೋಲ್ ನಿಗ್ಲೆ ಸುಖ ತಿಕ್ಕಂಡ ಬತ್ತ ಇಂಚನ ಸೇವೆ ಮಲ್ಪಲೆ ಅನ್ಪೆ ಆಗಲು ಸುಖ ತಿತ್ತದ ದಾನ ಮಲ್ಪೋಡು ಕೇಳುವೇರು ಆ ಪ್ರಕಾರ ಬತ್ತ ಸೇವೆ ಮಲ್ತೊಂದು ಉಲ್ಲೇರು ಜನಕ್ಕಳು ಬರೋದು ಉಲ್ಲೇರು ಪೋದು ಆತ ವಿಷಯ ಪಣೋಲಿ ಅವಿಡ್ದು ಬೆಚ್ಚಿ ಎಂಕ ದಾಲಪ ದೇವರನ್ನ ಎಂಕ ಬಗ್ಗೆ ಬಂಡ ಸಾಧ್ಯ ದೇವ ಬಂಡ ಅರ್ನ ಒಂಜಿ ಪವರ್ ಉಂಡು ಪಣೋಲಿ ಅವು ಎಂಚಿನ ಅಂದು ಎಂಕೆ ತೆರಿಯ ಅಂತ ಅಂಚಿನ ಚೈತನ್ಯ ಈ ಜಾಗಗಳು ಉಂಡು ಎಂಚನೆ ಈ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಪಂಚಮುಖಿ ಮಹಾಗಣಪತಿ ದೇವರು ಮುಲ್ಪದ ಅಣ್ಣಪ್ಪ ಸ್ವಾಮಿ ನಾಗದೇವಿಯರು ಸೇರಿನ ಶಕ್ತಿಲ್ಲೆನ ನೆನವರಿಕೆ ಮಲ್ತನಂದಾಂಡ ಆ ಒಂದಿನ ಕೆಲಸನೇ ಇಜ್ಜಿ ಎತೆ ಮಲ್ಲ ಸಮಸ್ಯೆನೆ ಉಪ್ಪಡು ಒಬ್ಬೆ ಸೀಕು ಸಂಕೋಡಲೆಡು ನರಮನಿ ಬರೆಲೊಂದು ಉಪ್ಪಡು ಅತ್ತಂದಾಂಡ ಒಬ್ಬೆ ನ್ಯಾಯ ವ್ಯಾಜ್ಯಲೆ ಉಪ್ಪಡು ಅವೇನು ಈ ಅಪ್ಪೆನು ದುಂಬುಡು ದೀದು ಕೆಲಸಗು ಜತ್ತನಂದಾಂಡ ಅವು ಖಂಡಿತವಾದ್ಲ ಕೈಕೂಡ್ದು ಬರ್ಕೊಂಡು ಪಂಪಿನವು ಈ ಜಾಗದ ಬಗೆಟ್ಟು ತಿರಿಯೊಂದಿನ ಭಕ್ತಿಯರ್ನ ಪಾತೆರ ಅವು ಅಕಲ ಅನುಭವದ ಪಾತೆರಲ್ಲ ಅಂದೆ ಆಡ ಮೂಲ ಬತ್ತಿನಾಗಲಿಲ್ಲ ಎಂಕ್ ತಿರಿನ ಮಟ್ಟದ 35 ಎಂಟು ತಿರಿನ ಮಟ್ಟದ ಕೆಲವು ಜೋಕ್ಲಿ ಜನಕ್ಕೆ ಪರಕೆ ಬಂಡ ಜೋಕ್ಲ ಆತನ ಮದ್ಮೆ ಒಂದಿಗ್ಲೆ ಮದ್ಮೆ ಮುಲ್ಲ ಎರಡು ಮುಜ್ ಮದ್ಮೆ ಆತು ಮುಜ್ನಾಲ್ ಮದ್ಮೆ ಮುಲ್ಲ ಆತಂದೆ ಮೂಲ ಒಂದೊಂಟಿಗೆ ಮೂಲ ಆತನ ಮದ್ಮೆ ಬೊಕ್ಕ ಮೂಲು ಏರು ಇತ್ತಿಲ್ಲ ಬಾಲೆಡ್ ಬೆಂಡ್ರೆ ಬತ್ತಿನಕ್ಲ ಇತ್ತೆ ಮಲಮಲ್ಲ ಪೋಸ್ಟ್ ಇಡ್ಬೋದು ಒಳ್ಳೆಯರು ಅಂಡ ವರ್ಷಗರ ಫೋನ್ ಮಲ್ಪೇರು ಇಂಜಿನಕ್ಲ ಕಿರುಗಾಣಿಕೆ ಇಂಚಿಂತ ಕಡಪಡ್ದು ಕೊಡ್ಪೇರು ಈ ಜಾಗಡು ದುಂಬುಡು ಈಶ್ವರ ದೇವಸ್ಥಾನನೇ ಇತ್ತನಿಗೆ ಅಂಚ ಇನಿಕ್ಲ ದುರ್ಗಾದೇವಿ ನಾಗದೇವಿರು ಗುರುಪೀಠ ಅಂಚನೆ ಈಶ್ವರ ದೇವರನ್ನ ಆರಾಧನೆಲ ನಡ್ತೊಂದುಂಡು ನಾಗದೇವರಿಗೆ ನಾಗತಂಬಿಲ ಪಂಚಾಮೃತ ಮಂದಾರ ಪುಷ್ಪದ ಅರ್ಚನೆ ಮಲ್ತನಂದಾಂಡ ಮೀಟ್ ಕಜ್ಜಿ ಇಂಚಿತ್ತಿನ ಚರ್ಮದ ಸೀಕೃತನಂದಾಂಡ ಅವು ಸುಮಾರಾಪುಣು ಪಂಪಿನ ನಂಬಲಿಗೆ ಉಂಡು ನಾಗದೇವರನ ಮೂಲಸ್ಥಾನ ತಿಕ್ಕಂದೆ ನಾಗದೋಷ ಇತ್ತಿನ ಕುಟುಂಬದಕಲು ಈ ಕ್ಷೇತ್ರಗೂ ಬತ್ತದು ನಾಗಕ್ಕೆ ಕಲ್ಲು ಪಾರ್ದು ಪ್ರತಿಷ್ಠೆ ಮಲ್ತನಂದಾಂಡ ಸೇವೆ ಕೊರೊಂದಾಂಡ ಒವ್ವೇ ರೀತಿದ ನಾಗದೋಷ ಇತ್ತಿನಂದಾಂಡಲ ಪರಿಹಾರ ಪುಣು ಪಂಪಿಚ್ಚಿತ್ತಿನ ನಂಬೋಳಿಗೆ ಉಂಡು ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ವಿಶೇಷವಾದ ಭಕ್ತಿಡು ಶ್ರದ್ಧೆಡು ಪೂಜೆ ಮಲ್ತದು ಸರ್ವಾಲಂಕಾರ ಪೂಜೆ ಕೊರೊಂದಾಂಡ ಮದ್ಮೆ ಆ ಬಂದಿನ ಕಲೆಗೆ ಬೇಗುಡೆ ಮದ್ಮೆ ಕೂಡ್ದು ಬರ್ಕೊಂಡು ಲಗ್ನ ಮುಹೂರ್ತ ಒದಗದು ಬರ್ಕೊಂಡು ಪಂಪಿಚ್ಚಿತ್ತಿನ ನಂಬೋಳಿಗೆ ಉಂಡು ಅಂಚನೆ ಯಥೋ ಕಾಲೋಡು ಸಂತನ ಭಾಗ್ಯ ಇಜ್ಜಾಂಜಿನಕುಲು ಮುಲ್ಪದ ಅಣ್ಣಪ್ಪ ಸ್ವಾಮಿಗೆ ತೊಟ್ಟಿಲ ಬಾಲ್ಯದ ಪರಕೆ ಪಣ್ಣಂದಾಂಡ ಭಕ್ತಿಡು ಶ್ರದ್ಧೆಡು ಆ ಸೇವೆಯನ್ನು ಕೊರೊಂದಾಂಡ ಸಂತಾನ ಭಾಗ್ಯ ಒದಗದು ಬರ್ಕೊಂಡು ಪಂಪಿನ ನಂಬೋಳಿಗೆಲ ಉಂಡು ಈ ಒಂದು ಪುಣ್ಯದ ತಲಟು ನರಪುಂಚಿತ್ತಿನ ಕಲಾಕಾರ್ಣಿಕದ ಪವಾಡಲಿನ ಇಸ್ಮೇಲನ್ನು ತೂನಗ ಇನ್ನಿತ್ತ ಈ ವಿಜ್ಞಾನದ ಕಂಪ್ಯೂಟರ್ದ ಯುಗೊಟ್ಲ ಐಕ ಮಹತ್ವ ಸವಾಲು ಪಾಡೊಂದು ನಂಬಿಕೆನೆ ಗೆಲ್ಮನ ಆಪಿಂಚಿತ್ತಿನ ಅತ್ತಂದಾಂಡ ವಿಶ್ವಾಸನೆ ಗೆಲ್ಮನ ಆಪಿಂಚಿತ್ತಿನ ಈ ಒಂದು ಕಥೆ ತೂನಗ ನಮ್ಮ ಬೈಡ್ ಬರ್ಪನ ಶಬ್ದ ಎಲ್ಲ ಕಥೆನೆ ಈ ಕಾರ್ಯಕ್ರಮದ ಬಗೆಟ್ಟು ನಿಖಲ್ನ ಅಭಿಪ್ರಾಯನು ಪನಿಯರ ಎತ್ತನಂದಾಂಡ ಅತ್ತಂದಾಂಡ ನಿಖಲ್ನ ಊರುಡ್ಲ ಇಂಚಿತ್ತಿನ ವಿಶೇಷಲು ಇಸ್ಮಾಯಿಲು ನಡಪುನ ಜಾಗ ಉಂಡುಂದಾಂಡ ಎಂಕಲೆಗ್ ಬರೆದು ಕಡಪುಡ್ಲೆ ಎಲ್ಲ ಕಥೆನೆ ನಮ್ಮ ಟಿವಿ ಶ್ರೀ ಗಣೇಶ್ ಕುಳಾಯಿ ಮಂಗಳೂರು ಅತ್ತಂದಾಂಡ 2400 777